ಹೋಗುತ್ತೆ நல்லது சரிங்க சரிங்க ಅದನ್ನೆಲ್ಲ ತೆಗಿಬೇಕು.
ಆತ್ಮೀಯ ವೀಕ್ಷಕ ಬಾಂಧವರೇ, ನಮ್ಮ ಕುರುನಾಡು ಅಮ್ಮೆಂಬಳ ಗ್ರಹ ದೈವಗಳ ಸ್ಥಾನ ಮಾಡಂದ್ರೆ ಪನ್ಪೇರಿನಟೆ ಈ ಒಂಜಿ ಗ್ರಹ ದೈವಗಳ ಸ್ಥಾನದ ಬ್ರಹ್ಮ ಕಲಶಾಭಿಷೇಕ ಪಂಡ ಕಲಶಾಭಿಷೇಕದ ಸಂಭ್ರಮಡುಲ್ಲ ರಾತ್ರಿ ಶ್ರೀ ಗ್ರಹ ದೈವಲದ ಕಾಲಾವಧಿ ಕೋಲ ಗ್ರಹ ದೈವಲು ಪಂಡ ಗಿರಾವು ದೈವಲ ಮೂಲಕ ಪುದರ್ಲುಂಡು. ಈ ಒಂಜಿ ದೈವಸ್ಥಾನದ ವಿಶೇಷತೆದಾದ ಈ ದೈವಸ್ಥಾನದ ಅಭಿವೃದ್ಧಿದ ಹೆಂಚ ಬೇಲೆಲಾಂಡು ಪನ್ಪಿನತ ಬಗೆಟ್ ನನಗೆ ಈ ಕ್ಷೇತ್ರದ ರಡ್ಡು ಪ್ರಮುಖರುಲ್ಲೇರು. ಒಂಜಿ ಕುರುನಾಡುದ ನವೀನ್ ಹೆಗ್ಡೆರುಲ್ಲೇರು, ಬಕ್ಕೊಂಜಿ ಬೆಳ್ಳಿಪಾಡಿ ಹರಿಪ್ರಸಾದ್ ರೈಕುಲುಲ್ಲೇರು. ಅಡ್ಜಲ್ಲ ಈ ಕ್ಷೇತ್ರದ ವಿಶೇಷದ ಬಗೆಟ್ ನಂಗೆ ಕೊಂಚ ಆತು ಪೊಲಬ್ ಕೊರ್ರೆರುಲ್ಲೇರಿತೆ ಇತ್ತೆ ಸುರುಕಾದ ನವೀನ್ ಹೆಗ್ಡೆರ್ ಪನ್ಪೇರು. ನಮಸ್ಕಾರ ವೀಕ್ಷಕರೇ. ಇನಿ ನಮ್ಮ ಕುರುನಾಡು ಅಮ್ಮೆಂಬಲ ಸೋಮನಾಥೇಶ್ವರ ದೇವರನ್ನ ದತ್ತ ಮೀಟು ಉಂತು ನಂಚಿನ ಗ್ರಹ ದೈವ ಗಿರವು. ಈ ಗ್ರಹ ದೈವದ ವಿಶೇಷತೆ ಬಂದಾಗ ದೇವಸ್ಥಾನದ ಉಲೈಡೆ ಆ ಒಂಜಿ ದೈವಗೊಂಜಿ ಸ್ಥಾನ ಕೊಡ್ತುಂಡು. ಒಂಜಿ ಪಾರ್ವತಿನ ಅಂಶ ಅಂದೇ ನಮ್ಮೊಂದು ಬೈದಿನ ಅಂಚಿನ ಅನಂತ ಕಾಲದ ನಮ್ಮೊಂದು ಬೈದಿನ ಒಂಜಿ ದೈವ. ಈ ದೈವಸ್ಥಾನದ ಇನಿ ನಮ್ಮ ಪುನರ್ ಪ್ರತಿಷ್ಠೆ ಮಲ್ತೊಂದುಲ್ಲ ನಮ್ಮ ಕುರುನಾಡು ಸೋಮನಾಥೇಶ್ವರ ದೇವಸ್ಥಾನದ್ದು ಒಂಜಿ 700 ಮೀಟರ್ ದೂರಡು ಈ ಗ್ರಹ ದೈವಗ ಒಂಜಿ ಪ್ರತ್ಯೇಕವಾದ ಒಂಜಿ ಸ್ಥಾನ ನಮ್ಮ ಕಟ್ಟದು ಅಯ್ನ ಪುನಃ ಪ್ರತಿಷ್ಠೆ ಮಲ್ಪುನ ಒಂಜಿ ಸಂದರ್ಭ. ಈ ಸಂದರ್ಭಡ್ ಈ ದೈವದ ವಿಶೇಷತೆ ಹೆಂಚಿನ ಅಂದ್ಪಂಡದು ಎನ್ನ ಸಹಪಾಠಿ ಎನ್ನ ದೋಸ್ತಿ ಹರಿಪ್ರಸಾದ್ ರೈಕುಲ್ ನಿಕ್ಲೆಗೆ ಸಂಕ್ಷಿಪ್ತವಾದ ವಿವರಣೆ ಕೊಡ್ತಾರೆ. ಕನ್ನಡ ಅಮ್ಮೆಂಬಳ ಕುರುನಾಡು ಸೋಮನಾಥೇಶ್ವರ ದೇವಸ್ಥಾನ ಬಂಡ ಚೇಳೂರು ಬೋಳ್ಯಾರು ಕುರುನಾಡು ಪಜೀರ್ ಈ 4 ಗ್ರಾಮಗೂ ಸಂಬಂಧಪಟ್ಟನ ಒಂಜಿ ಮಾಗಣದ ದೇವಸ್ಥಾನ. ಈ ದೇವಸ್ಥಾನದ ಆರಾಧ್ಯ ಸ್ವಾಮಿ ಶ್ರೀ ಸೋಮನಾಥ ದೇವರು. ಈ ಸೋಮನಾಥ ದೇವಸ್ಥಾನದ ಉಲಾಯ್ದ ಗರ್ಭಗುಡಿತ ಕೈತಲೇ ಈ ಗಿರವು ದೈವದ ಒಂಜಿ ಗುಡಿಲ ಉಂಡು. ವಿಶೇಷತೆ ಬಣ್ಣ ಈ ದೇವರಿಗೆ ಎಂಚ ಪೂಜೆ ಮಲ್ಪುವೆರ ಅಂಚನೆ ಪ್ರತಿದಿನಲ ಈ ದೈವಗುಲ ಅಂಚನೆ ಒಂಜಿ ತಾರಾಯಿದಾರ್ಥದ ಮಲ್ಪುನಂಚಿತ್ತನ ಒಂಜಿ ವಿಶೇಷವಾಯನ ಮಾತ ದೇವಸ್ಥಾನ ಅಂಚೆ ಉಪ್ಪುಜಿ ಅಂಡ ಮೂಲು ಒಂಜಿ ಭಾರಿ ವಿಶೇಷ ದೇವರಿಗೆ ಎಂಚಿನ ನಡಪುಂಡ ಅವು ಪ್ರತಿ ಒಂಜಿ ಪೂಜಲ ಆ ದೈವಗೂ ನಡಪುಂಡು. ಅಂಚನೆ ಆ ದೈವ ಈ ಗ್ರಾಮಗೂ ಮಾಗಣಿಗೆ ಸಂಬಂಧಪಟ್ಟದು ಚೇಳೂರು ಗ್ರಾಮಡ್ಲ ಈ ದೈವ ಉಂಡು ಅವಳು ಗಿರವು. ಅವಳು ವರ್ಷಗೈಕು 4 ನೇಮಲು ಆಪುಂಡು. ಅಂಚನೆ ಕುರುನಾಡುಡ್ಲ ಮಂಡಲ ಪೂಜೆ ಕರೀದು ಬೊಲ್ಗುಡ ಮಾರು ಬಣದು ಜಾಗದ ಎದುರುದ ಕಂಡೋಡು ಬೊಲ್ಗುಡ ಮಾರಡು ಈ ಗಿರವು ದೈವಗೂ ನೇಮಂಡಾಪೆರಂಡು. 5 ಬೊಕ್ಕ ಜನವರಿ 2 ತಾರೀಕಿಗೆ ದೇವಸ್ಥಾನದ 41 ಮಂಡಲ ಪೂಜೆ ಆದ 5 ದೊಕ್ಕ ಮಂಡಲ ಪೂಜೆ ಅಂದು ದೇವಸ್ಥಾನದ ಜಾತ್ರೆ ನಡಪುಂಡು. ಆ ಜಾತ್ರೆ ನಡೆತನತ್ತ ಮನದಾನಿ ದೇವರನ್ನ ಎದುರದ ಗೋಪುರದ ಬಾಕಿಲ್ಡು ಈ ಗಿರವು ದೈವಗೂ ಒಂಜಿ ನೇಮ ನಡಪುಂಡು. 5 ಬೊಕ್ಕ ಈ ಸಾನದಾಯನ ಪಂಡ ಈ ಪೊರ್ತುಡು ಏಪ್ರಿಲ್ದ ಬಿಸುತ್ತ ಜಾತ್ರೆ ಕರತ್ತದು ದೇವರನ್ನ ಬಾಕಿಲ್ ನೇಮ ಆದ್ 5 ಬೊಕ್ಕ ಈ ನೇಮ ನಡಪುಂಡು. ಈ ಒಂಜಿ ಸಾನ ಮಸ್ತ್ ದುಂಬು ಕಟ್ಟದಿತ್ತದು, ಮಸ್ತ್ ಅಜೀರ್ಣಾವಸ್ಥೆ ಹಿಡಿತದು. ಕೆಲವು ವರ್ಷುಡೈನು ಹೊಸತ್ತು ಮಲ್ಪೊಡು ಬಂಡದು ದೈವದ ಒಂಜಿ ನಡೆಟ್ಟು ಮಸ್ತ್ ಐಕ್ ಮತ್ತು ವಿಚಾರಗಳು ಆದಿತ್ತು. ಅಂಡ್ ಅವು ಕೆಲವು ಒಂಜಿ ಕಾರಣಾಂತರದ್ದು ಪಿರಬೂರ್ದು ಈತ 4 ವರ್ಷದ ದುಂಬು ಸೋಮನಾಥ ದೇವರನ್ನ ಬ್ರಹ್ಮಕಲಶ ಬಾರಿ ಒಂಜಿ ವಿಜೃಂಭಣೆಡು ಪೊರ್ಲುಡು ನಡತಂಡು. ಆ ಪೊರ್ತುಡು ಒಂಜಿ ಸಂಕಲ್ಪ ಮಲ್ತಿತ್ತಂಡು. ಕೆಲವೇ ಸಮಯಡು ಆಯ್ನಾತ್ ಬೇಗ ಈ ಮಾಡೋನು ಸಾನೋನು ದೆತ್ತದು ಹೊಸತ್ತು ಮಲ್ತದ್ದು ಐತ ಒಂಜಿ ಬ್ರಹ್ಮಕಲಶ ಮಲ್ಪ ಪಂಪಿನ ಊರು ದಕ್ಕಲ್ನ ಐಕೆ ಸಂಬಂಧಪಟ್ಟನ ಕುರುನಾಡು ಗುತ್ತದ ಮುಕ್ತೇಶ್ವರನ ಐತ ಮಂಡಳಿ ದಕ್ಕಲ್ನ ಒಂಜಿ ತೀರ್ಮಾನ ದೆತ್ತೊಂದಿತ್ತಂಡು. ಅವೇ ಪ್ರಕಾರ ಬಾಲಾಲಯ ಮಲ್ತದು ಆಯ್ನಾತ್ ಶೀಘ್ರೋಡು ಇಂದೇನು ಭಾರಿ ಪೊರ್ಲುಡು ಕುರುನಾಡು ಗುತ್ತದ ಒಂಜಿ ಫ್ಯಾಮಿಲಿ ದಕ್ಕಲು ಐತ
ಮಾಗಣೆ ಮುಕ್ತೇಶ್ವರ ಕೂಡ್ದು ಸಾನವನ್ನು ಕಟ್ಟದು ಐತ ಬ್ರಹ್ಮಕಲಶದ ಒಂಜಿ ವ್ಯವಸ್ಥೆಗೆ ನಮ್ಮ ತಯಾರಾದುಲ್ಲ ಕೋಡ ರಾತ್ರಿಡು ನೀಲೇಶ್ವರ ಪದ್ಮನಾಭ ತಂತ್ರಿಲನ ಒಂಜಿ ಉಪಸ್ಥಿತಿಡು ಐತ ಕೆಲವೊಂಜಿ ಪೂಜೆಲು ಹೋಮಲು ನಡತನು ಇತ್ತೆ 11-16 ಈ ಒಂಜಿ ಸುಮೂರ್ತೋಡು ಬಾಲಾಲ ಹಿಡಿದು ದೇವರನ ಪೂಜೆ ಐತ ಪೂರ ಆಪಿನ ಕಾರ್ಯಕ್ರಮಗಳು ನಡತದು ಗರ್ಭಗುಡಿತ ಉಲ ಹಿಡ್ದು ದೇವರನ ಒಂಜಿ ದೈವದ ಪ್ರತಿಷ್ಠೆ ಆತನು ಇತ್ತೆ ಕೆಲವೇ ಪೊರ್ತುಡು ಐತ ಅಭಿಷೇಕ ಆದು ಪ್ರಸಾದ ವಿತರಣೆ ಆಯರುಂಡು ಅಂಚೆನೆ ಈ ವಿಶೇಷತೆ ಪಂಡ ಈ ಗಿರವು ದೈವ ಅಂದ ಪಂಡ ಅವು ಕರ್ನಾಟಕಡು ಒಂಜಿ ವಿಶೇಷ ಓಲ್ಲ ಈ ದೈವ ಕರ್ನಾಟಕಡು ಓಲ್ಲಜ್ ದಕ್ಷಿಣ ಕನ್ನಡ ಮಾತ್ರ ಈ ದೈವಗೂ ಒಂಜಿ ವಿಶೇಷ ಈ ಮೂರ್ಛೆ ರೋಗ ಪಿಡ್ಸ್ ಪನ್ಪೇರು ನಮ್ಮ ಹಾಗೆ ಪಿಡ್ಸ್ ಬಾತದ ಇನ್ನೊಂದು ಐಕ್ ಪರಕೆ ಪಂಡ ಆ ದೈವಗೂ ಎಂಕಲ್ ಪೋದವಲು ಒಂಜಿ ಪರಕೆ ಹೊರಪ ಅಂದ ಪಂಡ ಬೊಲ್ದು ಕೋರಿ ಕೊರ್ಪಿನ ಉಂಡು ಆಕಲು ಬರ್ಪೇರು ಐಕ್ ಪ್ರಸಾದ ತನುವೇರು ಐದು ಬೊಕ್ಕ ಅವು ಸುಮಾರಾಗಿಂದಾಂಡ ಐಕ್ ಎಣ್ಣೆ ನೆಯ್ಯಿ ಕೊರ್ರಂಡು ಉರ್ಕು ಕೊರ್ರಂಡು ಐದೊಕ್ಕ ಈ ಬೊಲ್ದು ಕೋರಿನ ತರೆ ತೊರಲ್ತದ 45 ದಿನ ಐಕ್ ಅರಿಪಾಡ್ದು ಐನ್ ಕಂತದ ಕೊರ್ದು ಪ್ರಸಾದ ತೊಗೊಂಡಂಡ ಆ ರೋಗ ಗುಣಾಪುಂಡು ಅವು ಐಟ್ ದಾಲ ಒಂಜಿ ವಿಶೇಷತೆ ಪಂಡ ನಮ್ಮ ಕರ್ನಾಟಕದ ಬೇತೆ ಬೇತೆ ಕೋಡಿ ಹಿಡ್ದು ಬೇತೆ ಬೇತೆ ಜಿಲ್ಲೆಲ್ದು ಮಸ್ತ್ ಸಮಯ ಹಿಡ್ದುಂಚಿ ಈ ಜಾಗಗೆ ಬರ್ತದೆ ಐತ ಪ್ರಸಾದ ಕೊನೋದು ಐತ ಗುಣಾತನಕಲು ಮಸ್ತ್ ಜನ ಹೋಗ್ಲಿ ಈಗ ನಿದರ್ಶನ ಉಂಡು ಅವು ದಾಲ ಒಂಜಿ ಮ್ಯಾಜಿಕ್ ಅತ್ತು ಈ ದೇವರನ್ನ ಒಂಜಿ ಅವು ಪವಾಡ ಅಂದ ಬನೋಲಿ ಐಕ್ ಆ ಸೋಮನಾಥ ದೇವರನಲ್ಲ ಐಕ್ ಸಂಪೂರ್ಣ ಒಂಜಿ ಅನುಗ್ರಹ ಅಂಚಾದ ಆ ಒಂಜಿ ದೈವ ಅವು ಪುಣ್ಣು ದೈವ ಗಿರವು ಒಂದು ನಮ್ಮ ಪನ್ಪಂದ ಅಂಡಲ ಅವು ಐತ ಸ್ವರೂಪ ಎಂಜಿನ ಕೆಂಡ ಗ್ರಹ ದೈವ ಅವು ಪುಣ್ಣು ಸ್ವರೂಪದ ದೈವ ಐಕ್ ಪಾರ್ವತಿನ ಒಂಜಿ ಅಂಶ ಅಂದು ನಮ್ಮ ಐಕ್ ದುಂಬುದ ಚರಿತ್ರೆ ತೂನಾಗ ನಂಗೆ ತಿಳಿದು ಬರ್ಪುಂಡು ಅಂಚೆ ಅದು ಮಾತೆರ್ಲ ನಮ್ಮ ಒಂಜಿ ಊರ್ದ ಭಾಷೆ ಎಂಚಿನಂದು ಪನ್ಪೇರು ಬಂಡ ಐಕ್ ಒಂಜಿ ಗಿರವು ದೈವ ಪನ್ಪೇರು ಅಂಚ ಈ ಗ್ರಾಮಡು ಈ ಕುರ್ನಾಡು ಆಪಿನ ನೇಮುಲು ಹತ್ತಂದೆ ಅವೇ ಚೇಳೂರುಗೂ ಸಂಬಂಧಪಟ್ಟ ಉಲ್ಲ ಗಿರವು ಸಾನ ಉಂಡು ಮೂಜಿಕೊಡ್ಡು ಸಾನ ಉಂಡು 4 ನೇಮ ಹಾಪುಂಡು ಒಂದೇ ಪ್ರಕಾರ ಒಂದೇ ಕಟ್ಟು ಈ ಕ್ರಮ ಪ್ರಕಾರ ಅಂಚೆನೆ 4 ಗ್ರಾಮದ ಗುತ್ತು ದಕ್ಕಲು ಬಾಳಿಕೆ ದಕ್ಕಲು ಪೂರೈಕ ಸಂಬಂಧಪಟ್ಟನಗಳು ಬತ್ತದು ಈ ನೇಮುಲು ಭಾರಿ ಪುರ್ಲುಡು ನಡಪುಣ ಅಂಚಾದ ಈ ದೈವದ ವಿಶೇಷ ಮಾತ ಅಂದೆತ್ತ ಐತ ಬಗ್ಗೆ ಹೆಂಚಿನ ವಿವರಣೆ ಬತ್ತಂಡ ಲೈಕ್ ಸಂಬಂಧಪಟ್ಟನಕ್ ಲೈಕ್ ಐತ ಬಗ್ಗೆ ವಿವರಣೆ ನೆಂಕಲು ಕೊರಪ ಬೋಡುತ್ತಂಡ ಐತ ವಿವರ ಅಂಡ ಮಸ್ತು ಕೋಡ್ ಬೈದನು ಬೂಕುಡು ಬೈದನು ನೆಕ್ ಸಂಬಂಧಪಟ್ಟನ ಐತೆ ಈ ದೇವಸ್ಥಾನದ ಈ ಪೆರ್ಮುದ ದೇವಸ್ಥಾನವುಳ್ಳ ಈ ದೇವರನ್ನ ಸೋಮನಾಥ ದೇವರನ್ನ ಅಂಚೆನೆ ಈ ದೈವದ ಬಗ್ಗೆ ಆಕೆಲ್ಲ ಬುಕ್ಕುಡು ಉಲ್ಲೇಖ ಉಂಡವು ದುಂಬುದ ಚರಿತ್ರದ ಪ್ರಕಾರ ಅಂಚಾದ ಈ ದೈವ ಒಂಜಿ ಬಾರಿ ಮಲ್ಲ ವಿಶೇಷ ಓಲ್ಲಜ್ ಮಾತಕೊಡ್ ದೈವ ಉಲ್ಲ ಮಾತಕೊ ಇಲ್ಲೆಲ್ಲ ಉಂಡು ಅಂಡ ಗಿರವು ದೈವ ಪೂರ ಮಾತಕೊಡಿರ್ತಿಲ್ಲ ಐಟು ವಿಶೇಷತೆ ತಿಕ್ಕ ದೈವಸ್ಥಾನ ಮಂಡ ಈ ಗಿರವು ಸ್ಥಾನ ಇದ್ದದು ದೇವರನ್ನ ಗರ್ಭಗುಡಿತ ಕೈತಲೇ ಐಕೊಂಜಿ ಉಪ್ಪುನಂದು ಪಂಡ ಐಡ್ಲ ವಿಶೇಷ ಆ ದೇವರಿಗೆ ಎಂಚ ಆಪುಂಡ ಐಕ್ ಅಂಚೆನೆ ತಾರೆ ದರ್ಪರಂಡು ಐಕ ಪೂಜೆ ಆರಂಡು ಪ್ರತಿ ಸರ್ತಿಲ ತಿಂಗುಲ್ ಗೊರ ಅಂಚಾಪಿನತ್ತು ಪ್ರತಿ ಸರ್ತಿ ಬನ್ನಕಲ್ಲ ಐಕ ತಾರೆ ದರ್ತದ ಅವೇ ಭಟ್ರು ಐಕ ಪೂಜೆ ಮಲ್ಪುಣಂಚಿನ ವಿಶೇಷ ದಿನೋಲ ಐಕ ಪೂ ಪಾಡ್ರೆಂಡು ತಾರ ಈಗ ದೀಪೇರ್ಕೊಳ್ತದೆ ಅವಿನ ತಾರೆಯಿಂದ ದರ್ಪೆರಂಡು ಪುರಿ ಪಾಡ್ರೆಂಡು ಪೂರ ಅಂಚೆನೆ ಈತ ಈ ಇಂತೆ ಇಂದಕ್ಕೆ ಮಾತೆರ್ಲ ಕೂಡ್ದು ಮುಕ್ತೇಶ್ವರನಕ್ಕಲು ಕುರ್ನಾಡು ಗುತ್ತದ ಇಲ್ಲದಕ್ಕಲು ಪೂರ ಕೂಡ್ದು ಭಾರಿ ಪೂರ್ಲದ ಒಂದು ಆಲಯ ನಿರ್ಮಾಣ ಮಲ್ದಿರು ಪ್ರತಿಷ್ಠದ ದಿನದೀತನು ಮಾತಾವು ಇಡೀ 4 ಗ್ರಾಮದಕ್ಕಲು ಸೇರುವೇರು ಅಂಚೆನೆ ಇನ್ನಿತ್ತ ಬ್ರಹ್ಮಕಲಶ ಆಯಿ ಬೊಕ್ಕ ಕತ್ತಲೆಗೆ ಮೂಲೆ ಎಂದೆಟ್ಟು ಗಿರವನ ನೇಮ ನಡಪೆರಂಡು ಕಾಲಾವಧಿದ ನೇಮ ವರ್ಷ ನಡಪುಡು ತುಂಬೊಂದು ಮಸ್ತ್ ಎಲ್ಲಿ ಜಾಗ ದಾಲ ಇಜ್ಜಾಂಡು ಅಂಚೆ ಬಾರಿ ಪೊರ್ಲುಡೈತೆ ಒಂದು ವ್ಯವಸ್ಥೆ ಆತನು ನೇಮ ಇನ್ನಿ ರಾತ್ರಿ ಅಂಚಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪುಡು ನಡತದು ಈ ನೇಮ ಅದು ಪ್ರಸಾದ ವಿತರಣೆ ಆಪುಂಡು ಆಯ್ ನಡೆಗೆ ಈ ವರ್ಷದ ಮುಲ್ಪದ ಪೂರ ಜಾತ್ರೆಲು ಇಡೇ ಮುಕ್ತಾಯ ಆಪುಂಡು ಆಂಡ ಮೂಲು ಮುಕ್ತಾಯ ಆಂಡಲ ಈ ಮಾಗಣಿಗೆ ಸಂಬಂಧಪಟ್ಟದ ಚೇಳೂರು ಗ್ರಾಮುಡ ಆಪುನ ಗಿರವುನ ಸಾನದ ಗುಡ್ಡದ ನೇಮ ಉಂಡು ಸಾನದ ಗುಡ್ಡದ ನೇಮ ಮಂಡ ಈ ಗಿರವನವಳು ಸಾನ ಉಂಡು ಬಾರಿ ಪೊರ್ಲು ಕಟ್ಟದು ಸಾನ ಮಲ್ತದ್ದು 4 ವರ್ಷದ ತುಂಬ ಇಂಕ್ಲು ಬ್ರಹ್ಮಕಲಶ ಮಲ್ದ ಐಟೆ ಪಿಲಿತ ಬಂಡಿ ಉಂಡು ಈ ಪಿಲಿತ ಬಂಡಿಡು ಗಿರವನು ಸವಾರಿ ಆಯರೆ ಉಂಡು ಬಂಡಿ ಉತ್ಸವ ಪಿಲಿತ ಬಂಡಿಡು ಬಂಡಿ ಉತ್ಸವ ಒಂದೇ ಉಂಡು ಮೇ 11 ತಾರೀಕು ಫಿಕ್ಸ್ ದಿನ ಆ ದಿನ ತಾನಿದ ಜಾತ್ರೆ ಮುಗಿನ ನಂಡ ಅಡೆಗೆ ಈ 4 ಗ್ರಾಮಡು ಸಾಧಾರಣ ದೈವೋಲ್ನ ಕಾರ್ಯಕ್ರಮ ಮುಕ್ತಾಯ ಕೊಡಿ ಅವಳು ಕೊಡಿಯೇ ರುಚಿ ಅವಳು ಕೋರಿಕುಂಟ ಹಾಪುಂಡು ಭಂಡಾರ ಬರ್ಪುಂಡು ನೇಮ ಹಾಪುಂಡು ಭಂಡಾರ ದೈವ ಇರಬಹುದು ಅಂಚ ಈ ಅಂಚನೆ ಇತ್ತ ಕತ್ತಲೆಗೆ ನಡಪುನ ಅಂಚಿನ ಈ ಗಿರವು ನೇಮಗು ಗಿರವು ಈ ಸಾನುಡಾಪಿನಂಚಿನ ನೇಮಗು ಮಾತೆರೆಗಲ 4 ಗ್ರಾಮದ ಭಕ್ತಾಭಿಮಾನಿಗೆ ಪರ ಊರ್ದಕ್ಲೆಗೆ ಅಂಚನೆ ನಿಖಲ ಮೀಡಿಯಾದಕ್ಲೆಗ್ಲ
ಪೂರ್ಣ ಸ್ವಾಗತ ಅಂತಂದುಲ್ಲ ಎಂಕುಲು ಆ ಬಗ್ಗೆ ಒವ್ವೇ ವಿವರಣೆ ಇತ್ತನ್ನಲ್ಲ ಎಂಕ್ಲ ಐತ ಬಗ್ಗೆ ನಿಕ್ಲ ತೆರಿಪಾಯರೆ ಸಂತೋಷ ಪಡೆ ಒಂದುಲ್ಲ ಮಂಟ್ರೆ ವಿಚ್ಚ ಪಡೆ ಕುರುನಾಡು ಅಮ್ಮೆಂಬಳ ಗೃಹ ದೈವಲದ ಮಾಡ ಸ್ಥಾನಡು ಇನಿ ಕಲಶಾಭಿಷೇಕದ ಸಂಭ್ರಮಲು ರಾತ್ರಿ ಕಾಲಾವಧಿ ನೇಮ ಗಿರವು ದೈವದ ನೇಮ ಬಾರಿ ವಿಶೇಷವಾಯಿನಂಚಿನ ನಂಬಿಕೆದ ನೇಮ ಇಂದು ಎರೆಗೆ ಪೂರ ಆ ಒಂಜಿ ಮೂರ್ಛೆ ರೋಗ ಪಂಡ ಪಿಡ್ಸ್ ರೋಗ ಉಂಡ ಅಕ್ಲೆಗೆ ಪೂರ ಮೂಲು ಮರ್ದು ಬಲಿಪುಣು ಪಂಪಣಂಚಿನ ಒಂಜಿ ನಂಬಿಕೆ ಆ ನಂಬಿಕೆದ ಆಧಾರಡು ಮುಲ್ತ ಆ ಒಂಜಿ ಆ ಪಾವಿತ್ರ್ಯತೆ ಉಂಡು ಅಂಚೆತನ ಈ ಒಂಜಿ ಕ್ಷೇತ್ರದ ಬಗ್ಗೆ ವಿಶೇಷವಾಯಿನ ಪೊಲಬು ಕೊರಿಯರು ನಂಗೆ ಮುಲ್ತ ಅಕ್ಲೆ ಆಯ್ನಂಚಿನ ಶ್ರೀಯುತ ನವೀನ್ ಹೆಗ್ಡೆ ಬೊಕ್ಕ ಬೆಳ್ಳಿಪಾಡಿ ಹರಿಪ್ರಸಾದ್ ರೈಕುಲು ಅಕ್ಲೆಗೆ ಸೊಲ್ಮೆ ಸಂದ ಒಂದು ಇತ್ತೆ ಬ್ರಹ್ಮ ಕಲಶ ಪ್ರತಿಷ್ಠಾ ವಿಧಿಕುಲು ಆತನಿತ್ತೆ ಕಲಶಾಭಿಷೇಕದ ಸಂಭ್ರಮಳಾದ ಮಧ್ಯಾಹ್ನದ ಮಹಾಪೂಜೆ ನಡಪೆರಂಡು ಮಹಾಪೂಜೆ ಹಿಡಿದ ಪಕ್ಕ ಅನ್ನ ಸಂತರ್ಪಣೆ ಬೈಯಾಡು ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಹಿಡಿದ ಪಕ್ಕ ವರ್ಷಾವಧಿ ಕೋಲ ಈ ಮಾತಾ ಕಾರ್ಯಕ್ರಮಕ್ಕೂ ಭಕ್ತ ಬಂಧುಗಳಿಗೆ ಲೆಪ್ಪು ಕೋರೊಂದು ಇಡಗಿ ಈ ಒಂಜಿ ಪೊಲಬುದ ಕಾರ್ಯಕ್ರಮ ಮುಕ್ತಾಯ ಮಂತೊಂದುಲ್ಲ ಮಾತ್ರೆಗಳ ಎಡ್ಡಾವಡು ಸೊಲ್ಮೇಲು
ಎಂತವರ ಅವು ಆ ಕ್ಯಾಮರಾ ಅಲ್ಪ ದಿಗಳು
ಗಣೇಶ ಬಲೆ ಸುನಿಲ್ ಬಾ ಬಲೆ ಬಲೆ ವೆರಿ ಗುಡ್ ಕೂಡ ಪ್ರಾರ್ಥನೆ ಮಾಡ್ತೇವೆ. ದಕ್ಷಿಣ ಕರ್ನಾಟಕದ ಪ್ರಾಸಾದ ದೇವರ ಪ್ರತಿಷ್ಠೆ ಬರ್ತಾರೆ ಬಾಲಾಲಯದ ಒಂದು ವರ್ಷದ ಆರಾಧನೆ ಪಂಚಾಯತ್ ಜೀವೋತ್ಸವ ನೂತನ ವಾಂಚಿನ ಪೀಠದ ಯೋಜನೆ ಮತ್ತು ಪ್ರತಿಷ್ಠೆ ಬರ್ತಾರೆ ಕಡೆಗೆ ಕುಟುಂಬದ ಹೆಚ್ಚಿನ ಕೋಟೆ ಬಾಗಿಲ ಇತಿಹಾಸದ ಅವೇ ಕಟ್ಟಡ ಈಗ ಇಂಥ ದಿನ ನಿಮ್ಮ ಆಚಾರವನ್ನು ಇಂಥ ದಿನ ನೇಮದ ದಿನ ಪ್ರತಿ ವರ್ಷ
ನನಗೆ ಗೊತ್ತಿದೆ. ಹೇಮಂತದ ತೂಪದ್ದು ಈಚ ಪಂಡ ಒಂದು ಏನು ಪಂದು ಇಂಗೆ ಕುದರ್ ಮತ್ತೆ ಅಸಟ ಅಸಟ ಒಂದು ಎಂಕ ಎಲ್ಲ ಕಾಣಾನೆ ಕಾಕಾಡ ಯಾಂತಿ ಒಂದು ಪಾಲನ ಬಾದಲ ಇದು ಒಳ್ಳೆ ಅಡ್ಡೆ ಮಾಡಿಲ್ಲ
అయిపోతుంది మరి చూడలే ಓಕೆ ನಾನು ಒಂಚೂರು ಕೊಟ್ಟು ಇನ್ನೂ ಉಂಟು ಗೊತ್ತಾಗ್ಬೋದು ಅವ್ರು ದಿತ್ತಾರ ಹಾಂ ಮತ್ತು ಅರ್ಧ ಇದ್ದಾರತ್ತ ಅವರು ಅಂದ ಯಾವ ದಿಕ್ಕಿಗೆ ಮಾಡಿ రోడ్డు ఉండదు అది ఆడినాడు చెత్త
ಫೋನ್ ಆಗತ್ತೂಲೆ ಆದ್ಯಂತೆ ಬೈದನ ಕೊಡ್ರ ಹತ್ರ ಒಂಜಿ ಅಂತೆ ಫೋನಾಗ ಹೊಸಪುರ
ಬೇಕಾ ಕನ್ನಡದ ಮೂಲಾಡದ ಮೂಲ ತಿರ್ತೋಡಿ ಮುಂದಿಗೆ ಮೂರು ಖುಷಿ